ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಇನಿ ಅಂತಲೇ ಆರ್ಪಿಕ್ ಬತ್ತೆ ಬಾತ್ರೂಮ್ ಕ್ಲೀನರ್. ಸೊ ಈ ಆರ್ಪಿಕ್ಕಿನ ಪಾಡ್ದು ಎಂಚ ಬಾತ್ರೂಮ್ ಕ್ಲೀನ್ ಮನ್ಪಂದು ನಮ್ಮ ತೂಕ ಇತ್ತೆ ತುಲೆಗೆ ಇತ್ತೆಂದಿನ ಪೂರ ದೆತ್ತದು ಇದೇ ತುಲೆ ಪಾತೊಂದಿದೆ ಬಾತ್ರೂಮ್ಗೆ ಒಪ್ಪು ಒಂದುಲೆ ತುಲೆ ಎಂದುತ್ತೆ ಬಾತ್ರೂಮ್ ಈ ಒಂಜಿ ಬಾತ್ರೂಮ್ ತುಲೆ ಈ ಒಂಜಿ ರೀತಿ ಉಂಡು. ಸೊ ದೆತ್ತೊಲ ಪೂರ ತುಲೆ ಬೇಸಿನ್ ತುಲೆ ಒಂಥರ ಅಸಹ್ಯವಾದುಂಡು. ಬೊಕ್ಕ ಬಾತ್ರೂಮ್ದ ತಿರ್ತು ಪೂರ ಒಂಥರ ಕೊಳಾಕುಂಡು. ಸೊ ಅಪಗ ಈ ಆರ್ಪಿಕ್ನ ಪಾಡ್ದು ಎಂಚ ಕ್ಲೀನ್ ಮನ್ಪಂದು ತುಕ್ಕಂದಮ್ಮ ತುಳೈತೆ ಇಂತ ಮೂಡೆ ಬರತ್ತಲೆ ಕಕ್ಕಸ್ ಬರತ್ತಲೆ ಒಂಥರ ಗಲೇಜ್ ಇದ್ದುಂಡು. ಇಂದಿನ ತಿರ್ತ ಟೈಲ್ಸ್ ಪೂರ ಕಪ್ಪು ಕಪ್ಪು ಉಂಡು. ಸೊ ಇಂದಿನ ನಮ್ಮದಾಯ್ತು ಅನ್ಬಿಡೋಣ ಇತ್ತೆ ಕ್ಲೀನ್ ಮನ್ಪಡು ಇಂದಿನ ಪಾಡ್ದು ಇತ್ತೆ ಕ್ಲೀನ್ ಮನ್ಪುಣೆ ಬಲೆ ಎಂಚ ಕ್ಲೀನ್ ಅನ್ನು ತುಕ ಇತ್ತೆ ತುಳೆ ಈ ಇಂದಿನದ ಮುಚ್ಚೆಲ್ಲ ಓಪನ್ ಅಂತದಲ್ಲ ತುಳೆ ಆಲ್ರೆಡಿ ಇತ್ತೆ ಒಪ್ಪ ಓಪನ್ ಆಂಡ್ ಓಪನ್ ಅಂತಲೇ ಈ ಒಂದು ಜಾಗದ ನಂಜಿ ಇಂದುಂಡು ಇಂದನಿತ್ತೆ ದೆಕ್ ಪಾಡುತ್ತೆ ಇಂದನ ಪುರ ಕಾರಣ ಬಂದು ಕಕ್ಸ್ದ ಟಾಯ್ಲೆಟ್ ತಂದು ದೆಕ್ ಪೂರ ಇಂಚ ಮೈಕ್ ಪಾಡು ಸೈಡ್ ಪೂರ ತುಳೆ ಪೂರತ್ತೆ ತೈರಿಗ್ಲ ಪಾರ್ತೇನೆ ಇಂಚ ಚೂರು ಚೂರು ತೋಜನ ತಮ್ಮಳೆ ಸೈಡ್ ಬರೋದೊಳಗೆ ಇಂಚವರ ಮೂಲಗಳ ಪಾಡೋದಿಲ್ಲ ಇಂಚ ನೀರು ಬಿಡೋದಿಲ್ಲ ಮಾತ್ರ ಬಿಡು. ನೆಟ್ಟು ನಾನು ಈ ಒಂದು ಬ್ರಷ್ ಉಂಟತ್ತ ಬ್ರಷ್ ಸೋಪ್ಲೆ ತುಲೆ ಫ್ರೆಂಡ್ಸ್ ಇತ್ತೆ ಪೂರ ಫುಲ್ಲು ಆರ್ಪಿಕ್ ಪಾಡ್ದು ಜಿಂಜ ನೂರೇ ಬರೋದುಂಡು ನನ್ನ ಫುಲ್ಲು ಹೊರ ವಾಶ್ ಮನ್ಪಡು ವಾಶ್ ಮಂತದ ನೀರು ಬಾರ್ದು ಫುಲ್ಲು ಕ್ಲೀನ್ ಅನ್ಪಡು ಅಪಕ್ಕ ನಿಗ್ಲೆಗೆ ಭಾರಿ ಕ್ಲೀನ್ ಆಗ್ಬೋದು ಬಟ್ ಸ್ವಚ್ಛ ಬರತ್ತ. ಆರ್ಪಿಕ್ಕಿನ ಬಾರ್ದು ಈ ರೀತಿ ಯೂಸ್ ಮಾಡ್ಕೊಡು. ಫೈನಲಿ ನೀರು ಪಾಡ್ದು ನನ್ನ ವೈಪ್ ಪಾಡ್ದು ಫುಲ್ಲು ಕ್ಲೀನ್ ಮಾಡ್ಪಣೆ ಆ ಒಂಜಿ ಪ್ರೋಸೆಸ್ ಮಂತೊಂದುಲ್ಲ.
ತುಲೆ ವಾಶ್ ಮಿಷಿನ್ ಇದು ಕ್ಲಿಯರ್ ಆದುಂಡು ಅಂಚನೆ ತುಲೆ ಫ್ಲೋರ್ ತುಲೆ ಕ್ಲಿಯರ್ ಆದುಂಡು ತುಲೆ ಟಾಯ್ಲೆಟ್ ತುಲೆ ಒಂದು ಏತ್ ನೀಟಾದ ಕ್ಲೀನ್ ಆದು ಬತ್ತನ ತುಲೆ ಹಾರ್ಪಿಕ್ ಯೂಸ್ ಮಾಡ್ತದೆ ಮಸ್ತ್ ಕ್ಲೀನ್ ಆಂಡ್ ತುಯರತ್ತ ಫ್ರೆಂಡ್ಸ್ ಹಾರ್ಪಿಕ್ ಬಾತ್ರೂಮ್ ಕ್ಲೀನರ್ನ ಎಂಚ ನಮ್ಮ ಯೂಸ್ ಮಾಡ್ಕೊಳ್ಳಿ ನಮ್ಮನ ಇಲ್ಲದ ಬಾತ್ರೂಮ್ ಟಾಯ್ಲೆಟ್ ಪೂರ ಕ್ಲೀನ್ ಮಾಡ್ಕೊಂಡು ಅಂದೆ ಸೊ ಈ ವಿಡಿಯೋ ಇಷ್ಟ ಆಡ ಇಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊಡ್ಲೆ ಅಂಚನೆ ದರ್ಬಾರ್ದಾರಿ ಚಾನಲ್ ಸಬ್ಸ್ಕ್ರೈಬ್ ಕೂಡ ಮಾಡ್ಕೊಳ್ಳಿ ಹೊಸ ಹೊಸ ವಿಡಿಯೋ ಪಾಡೋದು ನಿಗ್ಲಗೋಸ್ಕರ ಥ್ಯಾಂಕ್ ಯು.